ಕ್ರಿಕೆಟ್ ಗೊಬ್ಬರ ಪೋಂದಿದೆ ನಮ್ಮ ಗ್ರೌಂಡ್ ಇಡು ಅಂಚ. ಬಾಲ್ಗೆ ಹಾಕೋದು, ವಿಕೆಟ್ಗೆ ಹಾಕೋದಿಲ್ಲ. ಹಲೋ, ಹಾಯ್ ಗಾಯ್, ನಮಸ್ತೆ ನಮಸ್ತೆ. Welcome back to Dichi vlog. ಎಂಚಲ ಪುರಕಲ? ಇನಿ ಇನಿ ಪಂಡ ಒಂಜಿ ಬಾರಿ ಎಡ್ಡೆದ ವ್ಲಾಗ್ ದಿಕ್ಕು ದಿಕ್ಕು ಪಂದೆ ಏನಿದೆ ಅದೇ ಪಂಡ ಹೆಂಗ್ ಬಾರಿ ಸಮಯದ ಬೊಕ್ಕ, ಏತೋ ವರ್ಷದ ಬೊಕ್ಕ ಕ್ರಿಕೆಟ್ ಗೊಬ್ಬರ ಪೋಂದುಲ್ಲೆ ನಮ್ಮ ಗ್ರೌಂಡ್ ಇಡು. ಅಂಚ ಅದು ಅಂದೆ ಒಂದು ಎಂಕ್ಲ ಜರ್ಸಿ, ಲಾಸ್ಟ್ ಟೈಮ್ ಎಂಕ್ಲ ಮೊಸರುಡಿಕೆ ಪಾಡ್ದ ಡ್ರೆಸ್. ಅಂಚ ಇಂಕ್ ಪಾಡ ದಿಕ್ಕದ ಜನ ಇನಿ ಪಾಡ್ದೆ ತೋಲಿ. ಅಂಚ ಒಂಜಿ ಮನಸ್ಸದ ಒಂಜಿ ಫುಲ್ ಕೂಲ್ ಅದು ಒಂಜಿ ಕಂಡೀಷನ್ ಆವು ಪಂದೇನಿದೆ ಚ ಪೋಂದುಲ್ಲ. ದೀಪಕ್ ತಿತ್ತು ಗಾಡಿ ಕಾಣೋದಿಲ್ಲ ತಿಂಕ್ಲಿತ್ತು ಗೊಬ್ಬರ ಪಾಪ. So we are going to play cricket. ಅಲ್ಪ ಮಾತ್ರ ನಮ್ಮ ಜವನೆ ತುಂಡು ಜವನೆ ತಿಕ್ಕುವೇರು ಪಾತೆರ್ಗ ಗಮದಂಬುಗ. Here we go. Button ಅದು ಲೈಟ್ ಗಾಡಿ. ಸೊ ಆಯಲ್ಲ ಕಡ್ಲಿ ಕುಲ್ಲೆ. ನಮ್ಮ ಮಸ್ತ್ ಸಮಯದ ಸಮಯದ ಬೊಕ್ಕ ಯಾನ್ ಮಸ್ತ್ ವರ್ಷದ ಬೊಕ್ಕ ಬಂದಿಲ್ಲ ಆಯ್ ಗೊತ್ತು ಗೊಬ್ಬರ ಗೊಬ್ಬರ ಬಂತೇನೆ ಅದೇ. ನಾಲ್ಕು ತಿಂಗಳ. ನಾಲ್ಕೈದು ತಿಂಗಳ, ಇನ್ನು ನಾಲ್ಕೈದು ವರ್ಷ, 4 ವರ್ಷ ಅದು, ಇನ್ನು 3 ವರ್ಷ ನಾನು. ಸೊ ಪೋಯ್ ನಮ್ಮ ಗ್ರೌಂಡ್ಗೆ ತುಂಬುದ ನಮ್ಮ ಚಡ್ಡಿ ದೋಸ್ತರು ಮೊದಲು ತಿಕ್ವೇರು ಪಾತೆರ್ಗ ನಮಗ ಅಂಕಣಗ ಬೈದ ಗೊಬ್ಬನ ಅಂಕಣಗ. ಎಂಕ್ಲ ಜವಾನಿ ಒಳ್ಳೆ, ಎಂಕ್ಲ ಜೂನಿಯರ್ ಚಂದನ್ನೆ ಆರ್ ಮಹಾ ಸ್ಪಿನ್ನರ್. ಆರ್ನ ಮಗೆ ಮೇ ಪುರದವ್ರನೆ ಆದರ್ಶ್. ಆದರ್ಶ್ ಮೇ ಇಲ್ಲ ತೂನ ಎನ್ನ ಬ್ಲಾಗ್ ತೋಂದುಪ್ಪೆಗೆ ಅಂದ್ ಪಂಡೇದು ಅಂದ ತೂಪನ ಬೊಕ ಅದು ಬೊಕ ಮತ ಅನ್ಕೋ ಕಮೆಂಟ್ ಮನ್ಪುಜ ಬೊಕ. ಕಮೆಂಟ್. ಕಮೆಂಟ್ ಮನ್ಪುಡು ಮೈ ಈ ಮಂತ ಬಂದು ಗೊತ್ತಾವಡ್ದು, ಈ ತೂಪ ನಿಂಗೆ ಗೊತ್ತಾವಡ್ಚಾ. ಸೊ ಅಂಚ ಜವನಿಯರ್ ಮತ್ತ ಮಂದ ಗೊಬ್ಬ ನಮ್ಮ ತೋರಲ್ಲ ಮೆಂತೆ ಇಂಚ ತೋರವು ಅದೇ ಆಯ್ ತೋರ ನಿಂಕ್ಲ ಚಡ್ಡಿ ದಾದೆ ಬಾಲ್ಗೆ ಹಾಕೋದು, ವಿಕೆಟ್ಗೆ ಹಾಕೋದಿಲ್ಲ. ಮರ್ಯಾದೆ ಬ್ಲಾಗ್ ದತ್ತಲ ಗಾಡಿ ನಿಮ್ಮೆ ಎಂಕ್ಲ ಮಲ್ಲಕಾಯಿ ಚಟ್ರ ಚಿನ್ನ ಊಟ. ಓ ಸುಬ್ಬು, ರೀಲ್ಸ್, ಸುಬ್ಬು ರೀಲ್ಸ್. ಈ ಈ ಔಟವಾ ಚಂದು, ಜೂನಿಯರ್ ಚಂದು, ಜೂನಿಯರ್ ಚಂದು, ಈ ಔಟಾ ಚೆಕ್. ಜವಾನ ಹಾಕಿ ದರ್ಪು ಬಾಡಿಯ ಕಮಾನ್ ಮೇ ಮಲ್ಲ ಹೋಗಿಲ್ಲ. ಅಂಚ ಯಾವ ಯಾವ ಬಂಡಿನಿ ಓ ಐದು ಮಲ್ಲ ಹೋಗಿಲ್ಲ. ಹೆಂಗಂದು ಬರ್ತಡ ಮಾಸ್ಟರ್ ಪೀಸ್. ಈ ಓಲಿ ಈ ಓಲಿ. ಇದ್ರೆ ಮರೆ ಮಧ್ಯಾಹ್ನ ಜಡ್ಡಿದ ಒಣಸು ಬಂದದ್ದು. ಅಣ್ಣನ ಬರ್ತೀರ? ಅಣ್ಣ ಅಣ್ಣ ಅಣ್ಣ, ನಮಸ್ತೆ. ನಮಸ್ತೆ ನಮಸ್ತೆ ಅಣ್ಣ. ಏ ರಾಜನ ಕೇಕೆ ಶಾಬಾಸ್ ಕೇಕೆ. What a shot! ఇంకా ಯುಗ ಫ್ರೆಂಡ್ಸ್ the ಮಲ್ಲ ಕೈ ಸುಮಿತ್ ಬಾಯ್ ಎಂಚಲ್ಲ? ಓಕೆ ನೇ ಇಂಚನಲ್ಲ ನನ್ನ ಇಂಗ್ಲ ಬ್ಲಾಗ್ ಬರೋಂದೆ ಎಪ್ಪುಂಡು ನಾ ವಿಡಿಯೋ ಕ್ಯಾಮರಾ ಆನ್ ಎಪ್ಪುಂಡು ಇನ್ನು ಮೋನೆ ಬರೋಂದೆ ಎಪ್ಪುಂಡು ಅಂದಮೇ ಮೇ ಗೊತ್ತಿಜ್ಜ ನಮ್ಮ ವ್ಲಾಗ್ ಸಕ್ ಬಾರ್ಕ. ಗೊಬ್ಬೊಂದುಲ್ಲ ಒಂಜಿ ಮ್ಯಾಚ್. ಇತ್ತೆ ಒಂಜಿ ಮ್ಯಾಚ್ ಸೋತಿಯಾ. ಸಕ್ ಅದು ಹೇಳ್ಬಾರ್ದು, ವಿನ್ అయిన ಮಾತ್ರ ಬಂದು. ಚಂದು, ಓ ಚಂದು, ಎಂತ ವಿನ್ ಅವಲಿಯಾ? ವಿನ್ ಅವಲಿಯಾ? ತೆಕ್ ಮರ್ಯಾದೆ ಎಪ್ಪೆ ಯಾನೋಲು ತೋಡು ನಾ ಅಂಪೇರ್ ವಿಡಿಯೋ ಈ ಬೌಲಿಂಗ್ ಓ ಬೇಗ ಬೌಲಿಂಗ್ ಕೊರ್ನಿ ಥಕ್ ಬೂಮ್ ಬೂಮ್ರ ಆಯ್ ನೆಹರ ಬೂಮ್ರತ್ ಓಮೆ ಓ ಕ್ಯಾಚ್ ಪತ್ತು ಪೋಯರ್ ಸುಮಿತನೆ ಪೋಯರ್. ಎಂಕ್ಲ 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 ಮಲ್ಲು ಬಾಯ್ ಬತ್ತೆ ಮಲ್ಲು ಬಾಯ್. ಏ ಮಲ್ಲು ಬಾಯ್ ಬಾರ. ಸಮೀರ ಇನ್ನ ಹೈಸ್ಕೂಲ್ ಹತ್ತು ಪ್ರೈಮರಿ ಕ್ಲಾಸ್ಮೇಟ್. ಪೋಂಡು ನೀಲ್ಡೆ ಮಾತ ನೀಲ್ಡೆ ಪೋಂಡು ನಿದ್ಲೆ ನಿದ್ಲೆ ಬ್ಯಾಟ್ಸ್ಮನ್ ತುಲೆ ಬಿಟ್ಟು. ಸುಬ್ಬು ಕರಕ ಮಾತ್ರ ಒಂದು ಬಾಯಿಜಿ. ಇವರು ನನ್ನ ಮನೆ ತೆಗಿಬೇಕಂತ ವಿಡಿಯೋ ಮಾಡಿದ್ದು. ನನ್ನ ಟೀಮಿಗೆ ವಿನ್ ಆಗುತ್ತೆ. ರಾಮು ಕಮಾನ್ ರಾಮ. ಮಣ್ಣು. ರಾಮು ರಾಮು ಮಕ್ಕಳ ಬಾಲ್, ಮಗು ಬಾಲ್, ಮಗು ಬಾಲ್. ರಾಮ ಔಟ್ ರಾಮು. ಅಲ್ಪ ಅವಲ ದೋಷ ಬಲ್ಲ. ಬಾಲಿಂಗ್ ನನ್ನ ಪಕ್ಕದಿಕ್ಕ. ಅರಿವಿಲ್ಲ ಅರಿವಿಲ್ಲ ಇಲ್ಲಿ ನೀವೇ ಬೋಡು ಬೋಡ ಪಕ್ಕಡೆ. ಅಂಬೆ ಇಂಜರ್ 0 0 0 ಎನ್ನೆಟ್ಟು ಮೂಜಿ. ಹಾ. ಅದು ವೈಟ್ ಡಬಲ್ ಮೂಜಿ. ಮಲ್ಲ ಮಲ್ಲ ಅರಿಂಜಲ್ಲಿ ತುಲೆ. ಹಾ ಎಲ್ಲ ಎತ್ತು ಇನ್ನು ರಾತ್ರಿ ಬಿಡ್ಪ. ಮದೇ ಪೋಚಿ ಒರ ಬಾಲ್ ಪಾಡಣ್ಣ, ಒರ ಬಾಲ್ ಪಾಡು. ಚಂದಣ್ಣ ಪಲ್ಲಿ ಚಂದಣ್ಣ ಬಾಲ್ ಪಾಡ್ರೆ ಪಲ್ಲಿ. ನಿನ್ನ ದಾಲೇಜ್ ಬಾ, ನಿನ್ನ ನಿನ್ನ ಪಡಿ ಹಿಂಗ್ ಬಚ್ಚಿ ಇದು ಫುಲ್ ಹೈಲೈಟ್ ಆಗುತ್ತೆ. ಚಂದಣ್ಣ ಪನ್ಲೆ ಚಂದಣ್ಣ. ಅರೆ ನಾಚಿಗೆ ಆಪುಣಿಗೆ ತುಕ ಪೊನ್ನು ಇತ್ತನ ಕೊರ್ಲೆ ಅವರಿಗೆ ಚಂದಣ್ಣ. ಚಂದಣ್ಣ ಜೂನಿಯರ್ ಆವೆ ಚಂದಣ್ಣತ್ತು ಪೊನ್ನು ಕೊರ್ಲೆ ಪೊನ್ನು ಅರೆ ಗಂಜಿ. ಎಂತ പേര്? ತೌಫಿಕಾ. ಅಸೈದಾ ಅಸೈದಾ ಗ್ರಾಮ ಜೋಡಿ, ಗ್ರಾಮ ಜೋಡಿ ഇവിടെ പറ. കളിക്കുമോ? ഇവിടെ ഉണ്ടോ സാമാനികതാ? ആ നല്ല നല്ല. നീ നീ എവിടെ? മൂലയാണ് ಮೇಂದ ಕಡಪುರ್ನಿಯಾವು. 10 ಬಾಲ್ ವೇಸ್ಟ್ ಗ್ಯಾರಂಟಿ 100%. ಅವ ಮಿತ್ತದೆ ಫ್ಯಾನ್ ಯಾನಿಗಿಲ್ಲ ಬಂಡಿಜನ ಅದು ಅಷ್ಟೇ. ನಾಯಿ ಬಾಲ ಡೊಂಕೆ ಬೋದು ಬೋದು ಆಯನ ಕಡಪುಡ್ತಾ ಇರ್ತಾನೆ ಇಲ್ಲಿ ಗೊಬ್ಬರ ಸಕ್ ಎಂದಿಲ್ಲ. ನೀನು ಯೂಟ್ಯೂಬ್ ಬರ್ರೋ. ಹಾ ನೀಂಗ ಪೆನ್ನಾಡೋ ಈಗ ನೋಕೋಣ ತಿನ್ನ. ನಿನ್ನ പേരെന്തല്ല? ಇಡು ಬಾರ ಇಡು ಬಾ. ನಿನ್ನೆ ಬುದ್ರದಾದೆ ಬಲೆ ಬಲೆ ಇಡಿ ತುಲ ರಾತ್ರಿ ತುಲೆ ವ್ಲಾಗ್ ಬರ್ಪುನ ಎಂಕ್ಲ ಜೂನಿಯರ್ ಬೋಯ್ ಅದೇ ದತ್ತೆ ಮಾ ಕ್ಯಾಚ್ ಕ್ಯಾಚ್ ಏನ್ ಮಾಡ ತೋತೀನಿ ಅಂದ ಬಲ್ಲೆ. ಆಕಣ ಮಾತ್ರ ಹಿಡಿದಪ್ಪ. ಇತ್ತನೆ ತೆಪ್ಪು ಹಾಕುನ ಅಜ್ಜಿರಾರು. ಬಿರುಸಾದ ಮಳೆ ಬರುವ ಸಂಭವ. ಆಟವು ಸ್ಥಗಿತಗೊಳ್ಳುವ ತುಂಬಾ ಸಾಧ್ಯತೆಗಳು ಕಂಡು ಬರ್ತಿದೆ. ಎಂಚ ಆಟ ಸ್ಥಗಿತಗೊಳ್ಳುವ ಇಲ್ಲೇ ಪೋದು ಇಲ್ಲೇ ಪೋದು. ಗಾಡಿಯಲ್ಲಿ ಇರ್ಲಿ. ನಟ್ಟು ಹೌದಾ? ಅಂಚೆ ಮುಂದೆ ಇದ್ದೀನಿ ಈಗ. ಇದು ಬರ್ತಾರೆ ಗಾಯ್ಸ್. ಈ ಬಿರುಸಾದ ಮಳೆಯಲ್ಲಿ ಮಳೆಯಲ್ಲಿ ಗಾಳಿಯಲ್ಲಿ ನಾವು ಸೋತ್ವಿ. ನಾವು ಇನ್ನಾಗುವ ಲಕ್ಷಣ ಕಾಣಿಸ್ತಾ ಇತ್ತು. ಆದರೆ ಈ ವರುಣ ವರುಣನ ಆರ್ಭಟದಿಂದ ನಮ್ಮ ಹುಡುಗಿನ ಒಂದು ಆರ್ಭಟ ಪೂರ. ಬೋರ್ಗರಿ ಬೋರ್ಗರಿವ ಬೋರ್ಗರಿವ ಅವು ವಿನ್ನರ್ ಆಗಿತ್ತೆ, ಕಡಿಮೆ ಓವರ್. ಡಕ್ವರ್ತ್ ದೃಷ್ಟಿ ಪ್ರಕಾರ ನಮ್ಮ ತಂಡಕ್ಕೆ ಜಯ ಜಯ ನೀಡಲಾಗಿದೆ. ಸೊ ಗಾಯ್ಸ್, ಒಂದು ವ್ಲಾಗ್ ಎಂಡ್ ಮಾಡ್ದಲ್ಲ ಇದ್ದಾನೆ. ಎಂಕ್ಲನ ಎಲ್ಲಿಂದ ಬಾಯ್ you bye ಮಲ್ಲಿ. Bye bye bye, good night. ಪೂರ ಆಗ್ಲಿಲ್ಲ ನಾನು ನಿಕ್ಲೆಗೆ ದಾದಾ ವರ್ಷ ಜೋರು.